ಜನ್ಮಭೂಮಿ ಜನ್ಮ ಕೊರದ ಅಪ್ಪಮ್ಮೆ ಇದನ್ನು ಮತಪ್ಪರ ಸಾಧ್ಯ ಉಂಟ ಒಂದು ರೀತಿಯ ಸೆಳೆತ ನಮ್ಮ ಊರಿಗೆ ಪೋಡತ್ತಯ್ಯ ಪೋಡ ಅಂತ ಪರದಿ ಸಮಸ್ಯೆ ಇದು ಉಂಡತ್ತ ಮುಲ್ಪದ ಪೊಣ್ಣು ಮೂಕೂರನ್ನು ಮದುವೆ ಉದ್ದೇಶಪೂರ್ವಕ ಅದು ಪೋಡು ಆಳು ಯಾಳ ಬರ್ತದೆ ನೋಡೋದಿಲ್ಲ ಅಂಚನಾಳಿನಲ್ಲಿ ತಂದು ಪೋಡ ನಮ್ಮ ಊರು ಮಾತ್ರ ಆಶ್ಚರ್ಯ ಹಿಡಿತುವರಿ ಒಂದು ಆ ಕಾಡು ಪ್ರಾಣಿಯಪ್ಪ ಒಂದು ತುಯ್ಯರಿ ಜನ ಅತ್ತ ಅದಕ್ಕೋಸ್ಕರ ಒಂದು ವ್ಯವಸ್ಥೆ ಬರ್ತಾ ಮುಗುರ ಬಂಡೆ ಈ ಸರಿಯಾದ ತುಳು ಭಾಷೆ ಕಲ್ಪನ ತುಳು ಆಚಾರ ವಿಚಾರ ತಿಳಿಲ್ಲ ಬೊಕ್ಕಲ್ಲಿ ತುಳು ಬೋಪೆ ಅದಕ್ಕೋಸ್ಕರ ಅಲ್ಲಿ ತುಳು ಭಾಷೆ ಕಲ್ಪನೆ ಏನು ಕಡಪುಂಡಿ ಅವು ಒಂಜಿ ಮುಗುರು ಒಂಜಿ ಮೊರಂಟೆ ಐದ ನಾಡು ಮೂರು ಬಾರ್ದು ಮುರುವತ್ತು ನಂಗೆ ಮುಗುರು ಅದು ತುಳು ಭಾಷೆ ಏತು ಕಲ್ತಾಳೆ ಎಂಚ ಪಾತ್ರ ಬರ್ತೀರಿಡತ್ತ ಲೆಪಾಲೇನೆ ಓಹ್ ಶಾಬಾಷ್ ಶಾಬಾಷ್ ತುಳುನಾಡಿಗೆ ಒಪ್ಪುಣ ವೇಷಭೂಷಣ ತುಳುನಾಡದ ವಿಶೇಷಣವೇ ಮೇಲಿಕ್ಕೆ ಸೀರೆ ತತ್ತದು ಕುಪ್ಪಸಬಾರ್ದು ಕೈக்கு ಕುಪ್ಪಿದ ಕಾಗಿದ್ದೀದೆ ಉಂಡಗು ಕುಂಕುಮದ ಬೊಟ್ಟುದಿದೆ ತರಕ್ಕೆ ಒಂಜಿ ತುಂಡು ಪೂದಿದ್ದು ಎದುರು ಬಣ್ಣಗ ಅಂಚಿನ ಸೀರೆ ತುತ್ತಿನ ಪುಣ್ಯನಕಲೇನೆ ಪೂದು ಕಾರು ಪತ್ತಗಾನು ತೋಜೋಡು ಇತ್ತೆತ್ತ ಕೆಲವು ಪುಣ್ಣರು ಪಾಂಡ ವೇಷಭೂಷಣ ತುಂಡ ಅಲ್ಪರ್ದಕ್ಕಲೇನೆ ತುಂಬುಗಾನು ತೋಜೋಡು ಆ ವ್ಯತ್ಯಾಸ ಉಂಟುಲ್ಲ ಅಥವಾ ತುಳುನಾಡು ಒಪ್ಪುನೊಂದು ವೇಷಭೂಷಣ ಒಂದೇ ಪ್ರಧಾನತೆ ಭಾಷೆ ಮುಖ್ಯ ಮುಗುರು ಒಂದು ರಡ್ಡು ತುಳು ಭಾಷೆ ಪಾತಿರಲ್ಲ ತುಳು ತಬಾಕು ಇದು ಡಬ್ಬಕ್ಕೆ ಹಾಕು ಕಜ್ಜಾದ ಡಬ್ಬಕ್ಕೆ ಹಾಕು ಇಂದುದಕ್ಕೆ ಭಾಷೆ ಊಟಿ ಬರ್ಪುಣ್ಯ ಅದಕ್ಕೆ ತಲೆ ಪಾತ್ರೆ ಪುಣೆ ಹುಟ್ಟು ಗುಣ ಘಟ್ಟ ಹತ್ತಿದರೂ ಹೋಗದು ಹಣ್ಣುದಾಯಿ ತುಳು ಹೋಗಿ ಹುಬ್ಬಳ್ಳಿ ಧಾರವಾಡದಕ್ಕಳು ನಮ್ಮ ಊರಿಗೆ ಬೇಳೆ ಬರ್ತಾರದ ಆ ಕಡೆ ಕಣಿಗೆ ಪುಣದ ಪಾತ್ರದ ನೋತ್ತೊಂಡಿರ್ನೇ ಎಣ್ಣು ಅಕ್ಕಡ ಕ್ರಮನೆ ಇಂದುಲಾತೆ ಏಪ ಸರಿಯಾರ ನಮ್ಮ ತುಳುನಾಡಿಗೆ ಎತ್ತೊಂದು ಹೋಳೆ ಕಡೆ ನಿಕ್ಕಳ ನಿಕ್ಕಳತ್ತ ದಾನ ಬರಂದ ಹೊಣ್ಣೆ ನಿಕ್ಕಳ ಈಯ ನಿಕ್ಕ ಭಾಷೆ ಉಂಡೆ ಈ ಮುಳ್ಕೊಲೆ ತುಳುವರ್ಪುಣ ತುಳು ತುಳುವರ್ಪುಣ ಅಪ್ಪದು ಏನು ತುಳುಸಿರಿ Tulu ಭಾಷೆದ ಸಂಸ್ಕೃತಿ ಏತ ಶ್ರೇಷ್ಠವಾದ ಜಗತ್ತದ ಓಲಾರ್ಜುನ ಒಂದು ಸಂಸ್ಕೃತಿ ತಿಕ್ಕಂದಿಯ ಆ ಸಂಸ್ಕೃತಿ ನಾಶನ ಐತೆ ಮಲ್ಲ ಕಷ್ಟ ನಷ್ಟ ಅನುಭವಿಸೋಣ ಮೂಜಿ ವಿಭಾಗದ ಒಂಜಿ ನಾಗಾರಾಧನೆ, ನನಗೆ ದೈವಾರಾಧನೆ, ನನಗೆ ಯಕ್ಷಾರಾಧನೆ, ಆ ಮೂಜಿ ಶ್ರೇಷ್ಠ ಕಲೆಕುಲು ತುಳು ಭಾಷೆ ಅಳಿಂದ ಅವಳ ನಾಮಾವಶೇಷ ಪುಣ್ಯ. ಇನ್ನು ಒಂಜಿ ಭರವಸೆದ ಬೊಲ್ಪು ತೋಜಿಡು ನಿನ್ನಡ ಪರವೂರು ಪರಮಣ್ಣು ಪರ ಸಂಸ್ಕೃತದ ಈ ತುಳು ಪಾತ್ರಗ ಎಂಕ್ ಭರವಸೆ ಪುಟ್ಟೊಂದುಂಡು. ತುಳು ಭಾಷೆ ನೆಕ್ ನಾಶಜ್ಯ ಅಮೃತ ಭಾಷೆ ಶಾಶ್ವತವಾದ ಒರಿಪುಡು ಪನ್ಪುಣಜ್ಜ ಆ ಭಾವನಿತ್ತೆ ನಿನ್ನ ಪಾತ್ರಕ್ಕೆ ಎನ್ನಗ ಈ ನಮ್ಮ ಮನಸ್ಸು ಪುಟ್ಟೊಂದುಂಡು. ಸಂತೋಷನೇ ನಿನ್ನ ನಿನ್ನ ತುಳುನಾಡಿಗೆ ಲೆಕ್ಕಂದು ಪೋಪೆ ಊರ್ದ ಗಣಕನ ಮಾತ್ರ ಒಟ್ಟು ಸೇರದೆ ಅವಳು ನಿನ್ನ ತುಳುಟು ಪಾತೆರ್ಪವೆ ಅಪಗ ಎಂಕೆಲ್ಲ ತುಳುವೆಲ್ಲ ಆಲೋಚನೆ ಮಾಡ್ಕೊಂಡು ಎಂಕ್ ಈತ ಅಪಚಾರ ಮತ್ತ ಎಂಕೆಲ್ಲ ಅಪ್ಪ ಭಾಷೆ ಮಾತೃ ಭಾಷೆಗಳು ಮದತ್ತ ಅಂಡ ತುಳ ಪರಮೂರ್ದಾಲ ಬರ್ತದೆ ಈತ ಪೊರ್ಲು ತುಳು ಪಾತ್ರದುಲ್ಲಾಳೆ ನಮ್ಮ ಬಾರಿ ಮೇಲೆ ಅಪರಾಧ ಬಾಳ್ತದ ಬಂಪುರ ಭಾವನೆಗಳಿಗೆ ಹುಟ್ಟುದು ತುಳು ಭಾಷೆಗೆ ಕೂಡ ಜೀವಕೊರಡು ಮುಕ್ಕುಡು ಪುನರುಜ್ಜೀವನ ಅವರು ಆ ಮುಖಾಂತರ ಜಗತ್ತಿಗೆ ತುಳುನಾಡು ಶ್ರೇಷ್ಠವಾದ ಪಣಪುಣ ಪಣಪುಣ ಹೊಣೆಗಾರಿಕೆ ತುಳುನಾಡದ ಮಣ್ಣಿಗೆ ಪುಟ್ಟುದು ತುಳುನಾಡದ ನೀರು ಪರಪು ಪ್ರತಿಯೊಬ್ಬರಿಗೂ ಸೇರಣ ಪಣಪುಣ ಭಾವನೆ ಪುಟ್ಟುವ ರೀತಿಯಲ್ಲಿ ನಿನ್ನ ನಾವು ಉದ್ಘಾಟನೆ ಮಲ್ಪುವೆ ನಿನ್ನ ಮುಖಾಂತರ ತುಳು ಭಾಷೆ ಪುನರುತ್ಥಾನ ಅವಕ್ಕೆ ಅವಕಾಶ ಮತ್ತು ಕೊರ್ಪೆ ಖಂಡಿತ ಅವು ಅತ್ಯುತ್ತಮ ಗುರು. ಒಂದು ವಿಷಯಕ್ಕೆ ನೋಡ ಅದಕ್ಕೆ ತುಳು ಭಾಷೆಗೆ ಇತ್ತು ಆಸಕ್ತಿ ಕಲ್ತಾಯಿ ಕಲ್ಪನಾನಿಕೆ ಕಷ್ಟಲಾದಿಪ್ಪು ಒಂತೆ ಸಮಸ್ಯೆಲಾದಿಪ್ಪು ನಿನ್ನ ಬಾಯಿಗೆ ಕೇಳಿರ್ಬೋದು ತುಳು ಭಾಷೆ ನಿಕ್ಕೆ ಎಂಚಿನ ಪರಿಣಾಮ ಕೊಡು ಒಂದು ರಡ್ಡು ಶಬ್ದ ಪಣವನ ನಿನ್ನ ಅನುಭವ ಅವಕಾಶ ಉಂಡತೆ Pura ಅಲ್ಪ ಮಲ್ಲಿಗೆ ಮುಲ್ಪ ಮೊಗರು ಕೊಟ್ಟು ಸೇಟ ಮೊಗರು ಮಲ್ಲಿಗೆ ನಿನ್ನ ನಿತ್ಯದ ಹೋಗ್ಲಿಕ್ಕೆ ಯಾನು ಊರ್ಗ್ ಹೋದು ಅಪ್ಪಾಜಿಗಳ ಗುಡುಗಿಡ ಕೇಳಿ ಬೊಕ್ಕ ನೀನು ಅಲ್ಲದು ಹೋಗ್ಬೆ ಅಂದೆ ಯಾಣತ್ತೆ ನಾನು ಪಿದಾರ್ದು ಉಂತುದೆ ಇದು ಪಿದಾರ್ದು ಉಂತುದಾರ ಬಾಚೆ ಉಂತುದೆ ಉಂತಿಯ ಜನ ನಾನು ಈ ಉಲ್ಲಾರ್ದು ಉಂತುದ್ರೆ ಜನ ಮೀಂದೊಂದಲ್ಲ ಕೋತು ಯಾರ್ದು ಒಟ್ಟಿ ಮೀಂದೊಂದು ತೋಡುವ ನಾನು ಎಲ್ಲ ಇಲ್ಲ ಬರ್ತಾರೆ ಅಪ್ಪ ನೀನು ಪಿದಾರ್ದು ಉಂತುದಾರ ವಿಷಯ ಪಡ್ಬೇಡಿ ತಾನೆ ಇಂಕುಡು ಹೋಗ್ಬೇಕು ಹೋದು ಇನ್ನು ಹೋದು ಹೈನತ್ತು ಬೇಗ ಏಪಂದು ಮಟ್ಟ ಸಾಕು ಏತ್ ಬೇಗ ಆತು ಬೇಗ ಹೆಂಗ್ ಗೊತ್ತಾನೆ ಇದೆಲ್ಲೆಲ್ಲ ಬತ್ ಬರತ್ತೆ ಇದು ಪೂಜೆಲ್ಲೆಲ್ಲ ಬತ್ ಬರತ್ತೆ ಕರ್ನಾಟಕ ತಿರ್ತಿ ಎಂಕ ಪಡ್ನಾಡ ತಿರ್ಗಿ ಹೋಗುದು ತಾತ ಮಾಡ್ಕೊಳ್ಳಿ ತುಳುನಾಡು ಬಣ್ಣ ಓಳುವುದು ಗೊತ್ತುಂಡ ಎಂಕಿಲಿಗೆ ಗೊತ್ತುಚ್ಚಿಗೆ ಎಂಕುಲಾಡ ತುಳುನಾಡು ಓಳು ನಾಡ್ರೆ ಎಂಚು ಒಪ್ಪಲಿಲ್ಲ ಅವೇ ಇನ್ನು ದಿಕ್ಕು ಚಕ್ರ ಅಂತಾರೆ ಅಂತ ಬಂತೆ ಓಡದ ಓಡದ ಎಡವಂತದೆ ದಿಕ್ಕು ಚಕ್ರಲೇ ಪಡೆ ದಿಕ್ಕು ಚಕ್ರ ಮತ್ತೊಂದು ದಿಕ್ಕು ಪತ್ರೆ ಕೂಡ ತುಳುನಾಡು ಒಲ್ಪೊಂದು ಗೊತ್ತುಚ್ಚಿ ನಡೆದು ಹೋಗುವ ಅವು ಪ್ರಯಾಣ 15 ದಿನಲಾವು 1 ತಿಂಗಳಾವು ಆಚೆ ತಿಂಗಳಾವು ನೀರ್ಗೆ ಬರುಂಡ ಏತ್ ಬೇಗ ಆತು ಬೇಗ ಬರ್ಪೆ ಅಂದೆ ನೀನೆಲ್ಲಕ್ಕೆ ಹೋಗ್ಬೆ ಈಗ ಪಿತರ್ತುದರತೆ ಇತ ಯಾನೊಂದು ವಿಚಾರದಿಂದ ಪಂಡನೊಂಡತೆ ಈರು ಊರು ಪೂಜಾರಿ ಈರು ಎನ್ನೊಟ್ಟಿಗೆ ಮೂಲೆ ಬೊಕ್ಕ ವೀಪಡೆ ಅಂಚಿನ ವಿಷಯ ಈ ಊರು ನಿನ್ನ ಅಮ್ಮೇರಿ ಎನ್ನ ಪುತಾರ ಬರೆದು ಊರು ಬೇರೆನ ಹಾ ಇರಿಗೆ ನನಗೆ ಬೇಡ ಮೂರ್ಛೆ ಉಂಟು ಈ ಪೊಯ್ಯೇನು ಪಾತ್ರ ಹಂಗಲ್ಲ ಹಂಗಲ್ಲ ಎನ್ನ ಕಷ್ಟದ ಎನ್ನ ಊರ್ದು ಎಂಕ್ ಬೋಡ ಬಿಡಾತು ಅಂಚಾದ ಮುಳ್ತ ಮಣ್ಣು ಎಂಕ್ ಮುರ್ಚಿ ಯಾನಿಗೆ ಬತ್ತನೆ ಕೊರ ಹೋಗಿಟ್ಟಿರ್ಬೇ ಅಂದ್ ಇರಿಗಿತ್ತೆ ನಪ್ಪಾಜಿತ್ತೆ ಇಲ್ಲದ ಜಾಗದ ಪೂರಿ ಬರೆದು ಕೊಟ್ಟರೆ ಬೊಕ್ಕತಾತ ಅವು ಅತ್ತಿಯೇ ಯಾನು ಪಂಪಿನ ವಿಷಯ ಇರ್ನ ಉಡಲಿಗೆ ಸಂತೋಷ ಕೊಡ್ಕೊಂಡು ಬಂಡಿ ಹೂತಾದ ಅವು ಎಂಕ್ಲಿರಿಗಿನ ಸಂಬಂಧಪಟ್ಟಿನ ವಿಷಯ ವಿಷಯ ಗೊತ್ತಾ ಓ ನಿಕ್ಕ ಅರ್ಥ ಬಿಡ ಎಂಕುಲಿ ಏರಿಯಾ ನಿಖಲ್ ಕಣ್ಣನ ಗುಡಿ ಕಣ್ಣನ ಗುಡಿ ಪಾತ್ರದ ಬಿಡ ಮೂಟೆನೆ ಓಂಗ್ಯಾರ ಉಂಡ ಯಾನುಂಟು ಲೆಕ್ಕ ಮಣ್ಣು ಓಂ ಕೂಡ ತುಳು ಭಾಷೆ ಯಾರಾವಡೆ ಪಾತ್ರದ ಬಿಡ ಅಡಿ ಮತ್ತು ಕೊಂಡ ಕೆಪಿ ಅಂತ ಕೆಪಿಯೋರು ನಂಗೆ ಅಗತ್ಯವನ್ನು ಮಾತ್ರ ಕೆಪಿಕೊಂಡು ಪಾಪ ಅಂಜು ಅಂಜು ಎಲ್ಲ ಕೇಂದ್ರ ಹಚ್ಚಿದ್ದೇನೆ ಕನ್ನಡ ಬಿಡ್ತೀನಿ ವಿಷಯ ಹಾಂ ಓ ಬಂಡ ಯಾನು ತಾನು ಅಂದ ತಂದು ನಿಂಡ ಎನ್ನ ಆಣ್ಮೆಗೆ ಸವಾಲುತ್ತದೆ ಎನ್ನಬಹುದು ತುಂಬ ಮದುವೆ ಆದ ಜೋಕುಲಾತಿಗೆ ಬಂದ ಕಾರಣವು ಏನನ್ನ ಅನುಮಾನ ದೃಷ್ಟಿ ಊಟ ಕೃತು ನಿಂತಿರಾಡ ಆಣುಮೆ ಎನ್ನ ಬುಡತಿ ವಿಷಯ ಗೊತ್ತಾಡ ಮುಗುರು ಆಲೆ ನೀವಂದೆ ಮೂತಿ ತಿಂಗಳಾನಿಗೆ ಅವೇ ಮೂಲು ಆಂತೆ ರಾಣಗಣೆ ಅಂದಾಜು ನೀರು ಬುಕ್ಕಲ್ಲ ಕೈತಲ್ಲ ಮುಂತುದರತ್ತಾನ ಒಂದು ದಿನ ನೀ ದಿನ ನಂಗೆ ಕೂತ್ಕೊಂಡಾರ ಅಂದಿನ ಮೂಜಿ ತಿಂಗಳು ಈ ವಾಕ್ ವರ್ಷಂಡಿ ಬಡ ಈ ತಾಳೆ ದಿನೋಳ ಮೀಪು ಜಲ್ದು ಬಂಡೆ ನಾನು ನೀರ ದಿನಕ್ಕೆ ರಸತ್ತು ಮೀಪಾಲ ಅವ ಅವ ಪೊನ್ನಿನಕಲ ಭಾಷೆ ಪನ್ನಿನ ಪನ್ನಿನಕಲು ಪನ್ನಿನಕಲನ ನಾನು ರೊಟ್ಟು ತಿಂಗಳು ಬನ್ನಿ ನಾವೇ ನಾನು ಮೂಜಿ ತಿಂಗಳು ಬನ್ನಿ ನಾವೇ ಇಂಚ ಕೂಡ ಕ್ರಮ ಇಚ್ಚಿ ಯಾರು ನೀ ಅಂದೆ ರಟ್ಟು ತಿಂಗಳು ಆಡ್ಕೊಂಡು ರಟ್ಟು ತಿಂಗಳ ಬನ್ನಿ ಲೆಕ್ಕ ಮೂಜಿ ತಿಂಗಳು ನೀವು ಅಂದೆ ಆಡ್ಕೊಂಡು ಮೂರು ತಿಂಗಳ ಬಂಜಿ ನಾಲ್ಕು ಲೆಕ್ಕ ಅದಕ್ಕೆ ಮೂಜಿ ತಿಂಗಳ ಬಂಜಿ ನಾಲಿಗೆ ಏಮಗುರು ಓ ನಿನ್ನ ಬಾಯಕ್ಕೆ ಮೂಲತ್ತಿ ಬಕೋಲು ಎನ್ನ ಊರುಡೆ ತುಳುನಾಡುಡೆ ಎತ್ತು ಗೌಜಿಡು ಬಂಡ ವಿಶೇಷವಾದ ರೀತಿ ಇಡೀ ಊರ್ದ ಜನಗಳು ಮಾತ್ರ ಸೇರಲ್ಲ ಸೇರದು ಮಾತ್ರೆಗಳ ಚೀಪ ಪಟ್ಟವೆ ತಿನ್ನಂದರ ಕೆಳಗೆ ಈ ಸರ್ತಿ ತಿನ್ಕೊಂಡು ಬಾಳ್ ಮಣ್ಣಿಗೆ ತಿನ್ನಂದ್ರೆ ತಿನ್ನೋದು ಖುಷಿ ಇತ್ತು ಆ ರೀತಿ ಚೀಪ ಪಟ್ಟರು ಬೊಕ್ಕದಾದ ತುಳುನಾಡಿದ ಬಣ್ಣಗ ವಿಶೇಷವಾಗಿ ತೆನಸು ಕಣಪೆಣಕು ಅವು ಬೇತ ಬೋಲ ತಿಕ್ಕುಚಿ ಏತಕ್ಕೆ ಶ್ರೇಷ್ಠವಾದ ಸ್ಥಾನಮಾನ ಬಣ್ಣ ವರ್ಷದ ಆಟದ ಅಮಾವಾಸ್ಯೆ ಬರ್ಬೋದು ಆಟದ ಅಮಾವಾಸ್ಯದಲ್ಲಿ ಹುಲ್ಲೆ ಕೊಳ್ಳಬಹುದು ಪಾಲದ ಕೆತ್ತಲು ಹಾಕದೆ ಐದು ಕಡದ ಕಷಾಯ ಆ ಕಷಾಯನ ವರ್ಷದರ ಪರ್ಣ ಸಾಮಾನ್ಯ ಕಾಯಿಲೆಗೆ ಆ ವರ್ಷ ಬರ್ತಿದ್ದಿತ್ತು ನೋಡಿದ್ದು ವಾಸಿಕ್ ಸಂಕಟಲ ಬರ್ಪಿಡಿ ಪಾಲದ ಕೆತ್ತದ ಕಸಾಯ ಬರಲ್ಲ ನಿಕ್ ರಡ್ಡು ಕೊರಪ್ಪಾನ ಕಸಾಯ ಅಂದು ಎಂಕ್ ಮೀಪ ಮೀನಗನೆ ಮೀನಗನೆ ಪಾರ್ನಾಡು ಎಂಚಿದೆ ರಂದು ಕಡಪಣ ಒಂತೆ ಅದಾದ ಬ್ರಹ್ಮಗಳ ಸಲವು ಓಡಾಡ್ಲತ್ತ ಪರ ಬೊಕ್ಕ ಆಗಿನ ಪರಂದನ ಕೊಡ್ತುಲ ಇನಿ ಪ್ರತಿ ಊರಿನ ತುಳುನಾಟು ಆ ದುಂಬುದ ತೆನಸಿನ ಗುಡ್ನಕುಲು ಕಾಯಿಲೆ ಜನಗಳು ಏರ್ಲಚ್ಚಿ 15 20 ವರ್ಷ ಆಣಗನೆ ಮಾತ್ರೆ ದೆತ್ತೊಂಡು ಅಂಚಿನ ಪರಿಸ್ಥಿತಿ ದಾಯಿ ಗೊತ್ತಿಲ್ಲ ತುಳುನಾಡ ತಿಂಡಿ ತೆನಸಿನಡಿ ಮರ್ದುದ ಗುಣ ತುಳುನಾಡ ಅತಿ ಶ್ರೇಷ್ಠವಾದ ಕೊಕ್ಕಡೆ ಬರ್ತಿದ್ದೀರಿ ತುಳುನಾಡದ ಬುದ್ಧಿವಂತರಲ್ಲಿ ಅಲ್ಪದ ಆಹಾರ ಅತಿ ಶ್ರೇಷ್ಠವಾದ ಮಾತೆಲ್ಲ ಕಂಡುಕೊಳ್ಳುತ್ತಿ ಪ್ರಮುಖವಾದ ಕೆಲವದೇನು ಉಲ್ಲೇಖ ಮಾಡ್ಬೇಕೇನೆ ಕೀಮಾರದ ಚಟ್ನಿ ಏತ ಶ್ರೇಷ್ಠವಾದ ಗೊತ್ತದ ಐದು ತಿಂಗಳ ಬೇಕ ಮರ್ದು ಬುಚ್ಚಿ ಐದು ನೇರೊಂದ ಕುಡಿತ ಚಟ್ನಿ ಪೂಮೆದ ಬಜ್ಜಿ ಬಜ್ಜಿ ಗೊತ್ತಿನ ಕಣಿಲೆ ಕಣಿಗಳ ಉಂಗೆ ಬತ್ತಲ ಪತಂಗಿಲ ಕಸಿ ಮಲ್ಪು ಪ್ಲಾತರಿ ಪ್ಲಾತರಿ ಬೆಳತ್ತರಿ ಬೆಳತ್ತರಿ ಆಯ್ತು ಗೊತ್ತ ಚೇವದರತ್ತ ಚೇಟ್ಲಲ್ಲ ಬೆಳತ್ತಾರಲ್ಲ ಬಾರ್ದಲ್ಲಿ ಕಸಿ ಬರ್ತದ ಒಂಜಿ ಪುಂಡಿ ಉಣ್ಪಡೆ 16 ಪುಂಡಿ ಉಣ್ಣಿ ಅಂದೆ ಒಂದೊಂದೇ ವಿಶೇಷವಾದ ತಿಂಡಿ ಮಾತ ಕನಪಡತ್ತೆ ಮಾತ ಕನಪುಚಿ ಭಾರತ ಕೆತ್ತದ ಕಸೆ ಮಾತ್ರ ಕನಪಡ ಯಾಕಂದ್ರೆ ಪೂರ ಈ ತುಳುನಾಟನಿಗೆ ತಿಂದದ ಅಭ್ಯಾಸ ಅವು ಎಲ್ಲ ಈಗ ಭಕ್ತದಲ್ಲಿ ಯಾರು ನಾಡೋದು ಬರ್ಪೆ ಬರ್ಪರತ್ತೆ ಗೊತ್ತಿದ್ದ ನಿನ್ನ ಬಂದಿದ್ದು ಎಲ್ಲ ಇಲ್ಲ ನಿನ್ನ ಬಂದಿರುವುದು ಅದು ಅತ್ತೆ ಬರ್ಪರತ್ತೆ ಕಾತೊಂದು ಆಯ್ನತ್ತೆ ಬೇಗ ಬಲೆ ಸಂತೋಷ ಈ ಕಾರಣದ ಭಾಷೆ ಮಾತ್ರ ಫುಲ್ಲು ಅಧ್ಯಯನ ಮಾಡ್ತಾರೆ ಈತ ನಮ್ಮ ಬೇರೆ ಮೂಲತ್ತೆ ಅಪ್ಪಾಜಿ ಅರಸು ಆರ್ಧ ಫಲೋಚ್ಚ ನೇರವಾದ ನಮ್ಮ ಓಡ ಬರ್ತದೆ ಹೋಯ್ನ.